ಮಹಾಗಣಪತಿ ದೇವರನ್ನು ಉಡಲಗುಂಡಡೆ ಸುಗಿತೊಂದು ಲೋಕದ ಉಲ್ಲಾಯ ಉಲ್ಲಾಲ್ದಿನ ಪಾದ ತಾಮರಿಗೆ ಸಾರು ಸೋಲ್ಮೇಲಿನ ದಿಡ್ಡೊಂದು ತುಳುನಾಡದ ಆರಾಧನೆದ ಪರಂಪರೆನ ನೆಗತು ತೋಜದಿನಂಚಿತಿನ ದೈವ ದೇವರನ ಸತ್ಯ ಚಿತ್ತೊಲೆನ ಅನುಗ್ರಹನು ದೇತರೊಂದು ನಮ್ಮ ಟಿವಿದ ವಿಶೇಷವಾಯಿನ ಲೇಸು ಹೊಸ ಲೇಸು ಬಲೆ ಚಾತುರ್ಪು ತೋಜಲೆ ಈ ಲೇಸನ್ನು ಸುರುಮಲ್ತುಂತಲ ಬಂದುಲೆ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರವನ್ನು ಕೊಡ್ತಿನಾರು ಯಮುನಾ ಆಶಾ ಸಿಟಿ ಅಂಚತ್ರ ನೆತ್ತ ಪುದರೆ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ಪು ತೋಜಲೆ ಈ ಒಂದು ಲೇಸಿಗೆ ತೆರಣ ದಿಂಜಾದಿನಕುಲು ಶಶಿ ಸೋಪು ಶಶಿದಲ್ಲಿ ಕೊಳೆಯ ಮಾತಲ್ಲಿ ಅಂಚನೆ ನಿಪಾನ್ ಪೇಂಟ್ಸ್ ಅಕಲೆ ಮಾತ್ರೆಗಳ ಸೋಲ್ಮೇಲೆ ಮಾಡೊಂದು ಮರ್ಗಿಲ್ದ ಸಾಕಾರ ಕೊಡ್ತೀನಿ ಅಂಚಿತ್ತಿನ ಮಾತ ನಮ್ಮ ಬಂಧುಲೆಗೆ ಉಡಲಗಂತದ ಸೋಲ್ಮೇಲೆ ಪಡೊಂದು ಈ ಒಂದು ಲೇಸನ್ನು ಸುರುಮಲ್ ತೊಂದಲ ಬಂದಲೆ ಯಕ್ಷ ಸರಯು ಬಳಗದ ಕುಲು ವಿಶೇಷವಾದ ಮಣ್ಣದ ಮಗೆ ಭೌಮಾಸುರೆ ಪನ್ನೊಂಚಿತ್ತಿನ ಒಂಜಿ ಪ್ರಸಂಗ ನಿಕಲ ದುಮ್ಮದಿ ಕಡೆ ದೇವರೆಲ್ಲರು ನಿಕಲೆ ಮಾತೆರೆಗಳ ಗೊತ್ತಿತ್ತಿಲಕನೆ ನಮ್ಮ ತುಳುವೆರ್ನ ಮಾಮಲ್ಲ ಪರ್ಬ ತುಡರ ಪರ್ಬ ದೀಪೋಲಿ ಪರ್ಬದ ಪುರ್ತುಡು ನಮ್ಮ ಆರಾಧನೆ ಮಲ್ಪಂಚಿತ್ತಿನ ಭೂಮಿ ಪೂಜೆ ನೆತ್ತಪಿರೋದ ಕತೆದಾದ ಪನ್ಪಿನೇನು ಮಣ್ಣದ ಮಗೆ ಭೌಮಾಸುರ್ಯ ಪನ್ನೊಂಚಿತ್ತಿನ ಪ್ರಸಂಗ ನಿಕಲ ದುಮ್ಮದಿ ಕಡೆ ದೇವರಂಡು ಈ ಒಂಜಿ ಯಕ್ಷಗಾನಗೂ ಭಾಗವತರಾದ ನಂಕು ಸಾಕಾರ ಕೊರೊಂದಲೇರು ಶ್ರೀ ಲಕ್ಷ್ಮೀನಾರಾಯಣ ಹೊಳ್ಳೆರು ಚೆಂಡೆ ಮೃದಂಗಂಚನೆ ಚಕ್ರ ತಾಳೋಡು ಸ್ಕಂದ ಕೊನ್ನಾರ್ ಮಧುಸೂದನ ಅಲೆವೂರಾಯ ವರ್ಕಾಡಿ ಮಾಧವನಾವಡ ವರ್ಕಾಡಿ ಅಂಚನೆ ಅನಂತಕೃಷ್ಣ ಹೊಳ್ಳ ಮುಕುಲು ಹಿಮ್ಮೇಳೋಡು ಸಾಕಾರ ಮಲ್ತೆರಂದಾಂಡ ಮುಮ್ಮೇಳೋಡು ಶ್ರೀಕೃಷ್ಣ ದೇವರಾದ ಯಕ್ಷಗುರು ರವಿ ಅಲೆವೂರಾಯ ವರ್ಕಾಡಿ ಬಸವರತ್ನ ಪನ್ನೊಂಚಿತ್ತಿನ ರಾಷ್ಟ್ರ ಪ್ರಶಸ್ತಿನ ಗೆಂದಿನಾರು ಅಂಚನೆ ಸತ್ಯಭಾಮ್ಯಾದ ಶ್ರೀ ಭುವನ್ ಶೆಟ್ಟಿ ಬೋಳಾರ ನರಕಾಸುರಾದ ಶ್ರೀಮತಿ ವಿಜಯಲಕ್ಷ್ಮಿ ನಿಡ್ಮಣ್ಣಾಯ ರಂಗ ಸಹಾಯಕರಾದ ಸಾಗರ್ ದೇವಾಡಿಗ ಕೋಡಿಕಲ್ ಮೊಕಲು ಸಾಕಾರ ಮಲ್ತೊಂದಲೇರು ನಿಕಲ ಮಾತೆರ್ನ ಸಾಕಾರ ಸಕಾಯನು ಕೇನೊಂದು ಇತ್ತೆ ವೇದಿಕೆಯನ್ನು ಬುಡುಕೊರೊಂದಿಲ್ಲ ಲೋಕತು ಇನ್ನೊಂಚಿತ್ತಿನ ಶ್ರೇಷ್ಠ ಕಲೆ ಆಂಗಿಕ ವಾಚಿಕ ಆಹಾರ್ಯ ಪರಿಪೂರ್ಣವಾದ ದಿಂಜಿದು ಪುನಂಚಿತ್ತಿನ ಯಕ್ಷಗಾನ ನಿಕಲದು ಮದಿಕಡು ಮಣ್ಣದ ಮಗೆ ಬಹುಮಾಸುರೆ ಶ್ರೀ ಗುರುಗಣಾಧಿಪತಯೇ ನಮಃ ಅಂಬುರುಹದಳ ನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಲಿ ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿ ಆತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಕ್ಕೆ ಪೊಡ ಮಡುತ ವರ್ಣಿಪೆಲಿ ಕಥಾಮೃತವ ದ್ವಾರಕಾಪುರವರದಿ ಭಕ್ತ ಮನೋರಥವ ಪಾಲಿಸುತ್ತ ಮನೋರಥವ ಪಾಲಿಸುತ್ತ ಶ್ರೀ ಹರಿಗೆ ನಾರಿ ವೈದರ್ಭ್ಯ ಮನೆಯೊಳಿರೆ ನಾರಿ ವೈದರ್ಭ್ಯ ಮನೆಯೊಳಿರೆ
ಮನೆಯುಳಿರಲೈದೆ ಸುರನಾದ ಮಾರಕ ಪುರವರದಿ ಭಕ್ತ ಮನೋರಥವ ಪಾಲಿಸುತ್ತ ಶ್ರೀಹರಿ ಲೋಕದಪ್ಪ ಎಂಕ್ಲಿನ ಕಾತೊಂದು ಬಲ ಆನೆ ಲೋಕ ಪೂರ ನೀರಡು ಬರುಕುದಪ್ಪ ನಂಚನ ಕಾಲಡು ಏರ್ಲ ದಂತೆ ಪೋನಗ ಎಂಕಲ ಮೂವೇರು ಅಪ್ಪನ ಓಂಕಾರ ಸೊರಟು ಕುಟುದು ಬತ್ತ ಎಂಕಲೆಗು 6 ಅವಕಾಶನ ಕೊರಿಯರು ಲೋಕ ಕಾತೊಂದು ಬಲೆ ಜೋಕ್ಲೆ ಎಂದು ಪಂಡೇರು ಅಂಚನೆ ಬೇತೆ ಬೇತೆ ಅವತಾರಗೆ ತಂದು ಲೋಕಡುಪ್ಪನ ದುಷ್ಟರನ ಮಾತ ನಾಶ ತಂದು ಏರೆಡ ಧರ್ಮ ಉಂಡು ಏರೆಡ ಸತ್ಯ ಉಂಡು ಏರು ಲೋಕಡು ಮೆರೆಪೆರು ಧರ್ಮನ ಪಾಲಿಸಾವ್ಯಾರೋ ಅಕ್ಲಿನ ರಕ್ಷಣೆ ಮಲ್ಪನ ಬೇಲೆ ಎನ್ನವು ಅಕ್ಲೆ ಕೊಂಚ ಮೇಟ್ ರಚನೆ ಕೊಂಡ ಅಧರ್ಮ ಮಲ್ಪನ ಅಕ್ಲಿಗೆ ವ್ಯವಸ್ಥೆ ಆವಡ್ಚ ಅದಕ್ಕೋಸ್ಕರನೇ ಕೈಟ ಚಕ್ರನ ತಂದು ಧರ್ಮದಂಡನಿಗೆ ತಂದು ಎಂಚ ಒಂಜಿ ಕಬಿಲ್ತಿ ಪೆತ್ತ ತನ್ನ 4 ಕಾರಡು ಉಂತುದು ಧರ್ಮದೇನೋ ಒಂದು ಪನಪ ಉಂಡೋ ಅಂಚನೆ ಉಪ್ಪಡು ಲೋಕಡು ಧರ್ಮ 4 ಕಾರಡು ಉಂತುದು ಧರ್ಮಸ್ಥಾಪನೆ ಹೊಡೆದು ಸಂಕಲಾಪ ಮಲ್ತಿನ ಅಯ್ಯಾನು ಅಂಚನೆ ಇನಿಲ 3 ನಂಚಿನ ಆ ಪೊರ್ತುಡು ಒಡ್ಡೋಲಗು ಬತ್ತೆರತ್ತ ದೇವಲೋಕದ ದೇವತೆಲು ದೇವೇಂದ್ರೇ ಅಗ್ನಿ ವರುಣವಾಯು ಮಕ್ಕಳು ಮಾತು ಬತ್ತಿನ ಹಾಕ್ಲೆ ಪಂಡೆರು ದೇವರೇ ಕಷ್ಟ ಬೈದನು ಈರು ಧರ್ಮ ಕಾಪುನಾರು ಅಂಡ ಇನಿ ಅಧರ್ಮ ಬೆರೆ ಒಂದುಂಡು ಎಂಚ ಅಂದು ಕೆಣ್ಣಗ ಮಣ್ಣದ ಮಗೆ ಈ ಪುಣ್ಯ ಮಣ್ಣದ ಪುಡನಾಯವರಿ ದುಷ್ಟೇ ಭೌಮಾಸುರಿ ಎಂದ ಆಯನ ಪುದರು ಭೂಮಿಪುತ್ರಿ ಆಯನಿಂಚಿನ ಆಯೆ ಎಂಕನ ಲೋಕನ್ನು ಸೇರುಂಡೆ ಎಂಕ್ಲಿನ ಸೋಲ್ಪಾಯೆ ಅವತ್ತಂದೆ ಅಪ್ಪೆ ಅದಿತಿ ದೇವಿನ ಕೇಬಿನ ಪರ್ತದು ಕೇಬಿತ ವೆಂಡೋಲೆ ಮತ್ತೊಂದು ಪೋಯೆ ಅಪಗಂಡ ಲೋಕದಪ್ಪೆಗೆ ಅನ್ಯಾಯ ಅವನ್ನೊಂದು ಧರ್ಮದ ಕಾಪನಂಚಿನ ಆಗಲಿಗೆ ತೊಂದರೆ ಅವನ್ನೊಂದು ತೆರಿಂಡು ಬರ್ಪೆ ಮಾತ ಸರಿ ಮಲ್ತು ಕೊರ್ಪೆಯಿಂದ ಭಯನು ಕೊರ್ತೆ ಅಂಡ ಯಾನ ಒರಿಯೇ ಪೋಪನ ಅತ್ತಪ್ಪ ಯಾನ ಪೋಯಿ ಅಂದ ಆ ಭೂಮಿಪುತ್ರನ ಕೆರಿಯರಿಗೆ ಸಾಧ್ಯಚ್ಚಿ ಮಂಡದ ಮಗೆ ಏ ಧರ್ಮ ಉಂಡಾಯಡ ಕೆಲವೊಂಜಿ ಕೊರಡು ಸಾಧಿ ತತ್ತದೆ ಅದನ್ನು ಸಮ ಮಲ್ತೊಂದು ಪೋಯರ ಅವಕಾಶ ಕೊರಡು ಇಜಿಂದಾಂಡ ಚಕ್ರವು ಕೆಲಸ ಕೊರಡು ಐಕೆನ್ನ ಬುಡದಿ ಆಯ್ನ ಸತ್ಯಭಾಮೆಲ ಬೋಡು ಅಲ್ಲಂತ ಚಂಡಿ ಸ್ವಭಾವದ ಬಲ ಅಂದು ಬಂಡ ಬರೇ ಎಂದು ಕುಲ್ವ ಬರೊಚ್ಚಿ ಬಂಡ ಗರ್ರೈ ಗಂಟೆ ಬುರ್ದು ಬರ್ಪೋರು ಅಪಗಂಡ ಎಂಚ ಯಾನ ಪೋಪಿನ ವಿಚಾರ ತೆರೆದು ಅಲ್ಲ ಅನಾದೆ ಯಾನು ಬರ್ಪೆ ಎಂದು ದಮ್ಮಯ್ಯದಕ್ಕೆ ಬಾಡ್ಲಕ್ಕ ಅವಡು ಅದಕ್ಕೋಸ್ಕರ ಬಾರಿ ಗೌಜಡೆ ಫಿದರುಡು ಓಲ್ಲೇರು ಪೂರಾ ಬೊಟ್ಲೆ ನಮಡೆತ್ತು ನಂಚಿನೇನು ಮಾತ ಐದು ಬಕ್ಕ ಕೈಟ್ ಚಕ್ರಾಯುಧ ಪತೊಂದೆ ಬೇತ ಬೇತ ಲಡಾಯಿಗೆ ಬೋಡಿನ ಹತ್ಯಾರಲ್ಲ ಉಂಡು ಎನ್ನ ತೇರು ಗರುಡ ಪಕ್ಕೆ ಒಳ್ಳೆ ತುಕ ಬರಡು ಏರೊಂದು ಪೋಪೆ ಸ್ವಾಮಿ ಯಾನ ಏನು ಬರೀರೆ ಬಂತೆ ಈ ಉಂಟಲ್ಪ ಬಂಗಾಯ ಉಂಟು ಅಂದು ಕಾರಣ ಉಂಡು ತಾನೆ ದೇವರೇ ಗರುಡ ಉಂಟಲ್ಪ ಸ್ವಾಮಿ ಯಾನ ಏನು ಬರೀರೆ ಬಂತೆ ಈ ಉಂಟಲ್ಪ ಬಂಗಾಯ ಉಂಟು ಅಂದು ಕಾರಣ ಉಂಡು ತಾನೆ ದೇವರೇ ಎಲ್ಲಿಗೆ ಗಮನ ಎಲ್ಲಿಗೆ ಗಮನ ಹೇ ರಮಣ ಎಲ್ಲಿಗೆ ಗಮನ ಎಲ್ಲಿಗೆ ಎಲ್ಲಿಗೆ ಗಮನ
ಗಮನ ನಿಲ್ಲೆಲು ರಮಣ ಸಲ್ಲಿಸದೆನ್ನೋಳೈದುವದೀನು ಹದನ ರಮಣ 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 ಸ್ವಾಮಿ ಸ್ವಾಮಿ ತಾನೇ? ಒಡೆಗೆ ಬಿದ್ದಾಡ್ನಿ ಓ ದೇವರನೇ ದಾನೆ ನಿನ್ನ ಬಾಯಿಡು ಬರ್ಪಂದಿದ ಶಬ್ದలుండుದೆ ದಾದಣ್ಣ ಸ್ವಾಮಿ ಅತದೆ ಕಂಡನೆ ಇಲ್ಲ ಬಾಕಲಿ ಬಿದ್ದಾಡ್ದು ಪೋನಾಗ ಪಾರೋಂದು ಬತ್ತದು ತಲೆ ತುಂತದು ಒಟೇ ಎಂದಕ್ಕೇನು ಇರದೆ ಬೊಕ್ಕೆಂಚಕೇನು ಹಾ ಐಕ್ಲೋಜಿ ಕ್ರಮ ಉಂಟು ಎಂಚ ಅಂದೇ ಸ್ವಾಮಿ ಈ ಬಿದ್ದಾಡ್ನಿ ದೂರ ಅಂದಕ್ಕೇನು ಅಂಚಕೆ ನೋಡಿ ಹಾ ಬೊಕ್ಕ ಅಂದೇ ಸ್ವಾಮಿ ಹಾ ಈರ್ ಪಿದ್ದಾಡ್ದೀನಿ ಹಾ ದೂರ ಒಡೆ ನಮ್ಮಡೆ ಹ, ಭಾಷೆ ದಾದಂಡ್ ಕೂಡ ನಿಕ್ಕ ಒಡೆ ಅಂತ ಕೇಂದ್ರ ಬಿಟ್ರೆ ಅಪ್ಪಜ ಇತ್ತ ಒಡೆ ಬಂದ್ಪು ನಾವು ಬರ್ಚಿ ಒಡೆ ಬರಮನ ಅಪಶಕುನ ಹೇಳ್ದ ಮಲ್ಲ ಅಪಶಕುನ ಗೊತ್ತುಂಡ ಅಪ್ಪಣ್ಣ ದೂರ ಮಾತ್ರ ಹಾ ದೂರ ಮಾತ್ರ ಕೇನು ಸ್ವಾಮಿ ಹಾ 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 ಮದಿಮೇದ್ ಹಾ. ಅವೇತೋ ಕಾಲ ಕರಿದಾಣಿಂದಾಂಡಲ್ಲ ಹಾ ಹಾ ಇರ್ನ ಒಟ್ಟಿಗೆ ತಿನ್ನಾಲಿ ಅನ್ನತ್ತೆ ಅಂಚಾದ ಈ ಬತ್ತದ ಕೇಂದ್ರ ಅಪಶಕುನ ಅಂದ ಅಪ್ಪುಜಿ ಇಲ್ಲ ಬಾಕಲ್ ನಮ್ಮ ತಾಂಕಿನ ಪುಚ್ಚೆ ಪುಚ್ಚೆ. ಪಿದಾಡ್ ಬನ ಅಡ್ಡ ಬತ್ತಂಡ ಅವ ಅಪಶಕುನನೆ ಪುಚ್ಚೆನ ಭುಜಂಗದ ಬಹರ ಆಪುಂಡ ಆಪು ಜತೆ ಆ ಪೂಜೆ ಅಪಶಕುನ ಬೇರೆ ಬೇರೆ ಉಂಡ ಹೌದಾ ಇಲ್ಲದ ಪುಚ್ಚೆ ಅತ್ತೆ ಈ ಎನ್ನ ಇಲ್ಲದ ಪುಚ್ಚೆ ಇಲ್ಲ ಅಂದು ಇರ್ನ ಮನಸ್ಸದ ಪುಚ್ಚೆ ಇಲ್ಲ ಅಂದು ಅತ್ತೆ ಹಾ, ಹಾ, ಹಾ. ದೇವರೇ ಓ. ಇರೇನು ತೂದಾನಗ ಹಾ. ವಾ ಕಷ್ಟ ಇತ್ತನಲ್ಲವು ದೂರ ಆಪುಂಡಿಗೆ ಹಾ, ಹಾ. ದಾಯಪಲ್ಲೆ ದಾಯೆ ಇರೇನು ಲೋಕಡಿ ಎಂಚ ಕೊಂಡಾಡುವೇರು ಇಂಚಗೆ ನಗುಮುಖದ ಗೋವಿಂದ ಪುಗಾರ್ತೆ ಅತ್ತೆ ಇರೇನು ಪುಗರ್ನ ರೀತಿ ಹಾ. ಭಕ್ತ ಸಮೂಹದಕ್ಕಲು ಹಾ, ಹಾ. ಆಂಡ ಹಾ. ಒವ್ವೆ ಕಷ್ಟ ಇತ್ತನಾಳ ಇರ್ನ ಮುಗುರು ತೆಲಿಕಿನ ತೂದಾನಗ ಹಾ. ಮನಸ್ಸು ರೀತಿ ಅಂಚಿನ ಕಷ್ಟ ಬೇಜಾರ ಪೂರ ಕಳಿಪುಂಡಿಗೆ ಹಾ. ಅತ್ತೆ ಹಾ. ಆಂಡ ಹಾ. ಇನ್ನಿತ್ತ ದಿನ ಆ ಇರ್ನ ಮುಗುಳು ನಗೆ ಇಜ್ಜಿ ಅವೇನು ಬುಡ್ದು ಹಾ. ಕಣ್ಣು ಕೆಂಪು ಕೆಂಪಾತಂಡು ಮುಗುರ್ದಲ್ಲಿ ಕೆಜ್ಜಿ ಕೈಟ ಆಯುಧ ಆಯುಧ ಬತ್ತೊಂದೆ ಗರುಡೆ ತಯಾರಾದುಂತದೆ ತೇರಿ ಎರ್ದು ಬೋಪಿನಾಯ ಇರ್ನ ತುತ್ತೈತಪುರ ತುಯ್ಯಂದಾಂಡ ಲಡಾಯಿಗೆ ಯೋಗ್ಯವಾಯಿನು ಅವು ಅರ್ಥ ಮಂತೊಂಡೆ ಹಾ ಆಂಡ ಹಾ ಏರ್ನೊಟ್ಟಿಗೆ ಯುದ್ಧ ಹಾ ವಾ ಪೆಟ್ಟದ ಕಲಕು ಇರುಪಿದಡ್ನಾರು ಹಾ ಏರ್ನೊಟ್ಟಿಗೆ ಪಂಪನ ವಿಚಾರ ಎಂಕ್ ತೆರಿಯಂದು ನಿಕ್ಕ ಎರಡ ಪನ್ನಿಯರವಲ್ಲಿ ಇಕ್ಕ ತೆರಿಯೋಡು ಇಲ್ಲ ಬಿದ್ದಾಡ್ದು ಹೋನಾಗ ಮಾತಾ ವಿಶಾಲ ಬಿಡುದು ಬಂದು ಬಾರ ಅಪ್ಪಜಿ ಹೌದೇನೆ ಅವು ಜುಟ್ಟು ಕೈಟ್ ಕೊರ್ದು ಹೋಯ್ ಲೆಕ್ಕನೆ ಹೌದೇ ಸತ್ತಿ ಬತ್ತಿ ಬೊಕ್ಕ ಪನ್ಪು ನಾವು ಹಾ, ಹಾ. ಒರೋರ ಪಂಡದ ಬೋಪಿ ನಾವು ಇಂಚ ಮಾತ ಉಂಡು ಇತ್ತಿರ್ ಪನ್ನಂದು ಪೋಯರ ಯಾನ್ ಬಿಡ್ಪುನಲ್ಲ ಯಾನ್ ಬೋಪಿನ ಬೋಪಿನ ಇಚ್ಚಿ. ಬಿದ್ದಾಡ್ದು ಅಂತಾಗ ಈರ್ ಪನೋಡೆ ಪನೋಡೆ ಪಣಂದೆ ಬಿಡುಪುಜ ಬುಡ್ಪುಜಿ ಆಕೆಲ್ ಜತ್ತದೊಂದು ಭಯರೇ ಗೊತ್ತು ಆಹಾ ಕೇನೋಡ ನೀಕ್ ಅಂದು. ಅಪ್ಪ ನಮಸಾರ ಎಲ್ಲೇ ಮಲ್ತು ಮನಪ ಆವಡಿ ಓ ಗಿಳಿತಲಕ ಪಾತೆರ್ನಾಲೆ ಕೀರವಾಣಿ ಕೇಳೆ ಪೊರಟಿಗ ಕಾರಣ ಗುಣಶೀಲೆ ಪೊರಟಿಗ ಕಾರಣ ಗುಣಶೀಲೆ ಆ, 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 ಆ,
ಈಗ ಕಾರಣ ಗುಣಶೀಲೆ ತೂರಿದನ ಬಲ ವೈರಿಯು ತನ್ನಲ್ಲಿ ತೂರಿದನ ಬಲ ವೈರಿಯು ತನ್ನಲ್ಲಿ ದಾರುಣಿ ತನಯನ ಭೂರಿ ಉಪದ್ರವ ಸತ್ಯಭಾಮೆ ದೇವರೇ ಮೋಕಿದ ಬುಡದಿಯಾನ ಈ ಪಾರೊಂದು ಬತ್ತದು ಸರಂಗದ ಗಾಳಿ ಬೀಜಾದ ಕೈತ ಬಳೆತ ಶಬ್ದ ಮಲ್ತೊಂದು ಕಾರ್ದ ಆ ಬಂಗಾರದ ಗೆಜ್ಜೆ ಗಿಲ್ಗಿಲ್ದ ಮಲ್ಪನಾಗ ಏರಗಂಡ ಹೋಯರ ಮನಸಾವದೆ ಅಲಕ್ಕದ ಬುಡದಿನ ಬಿಡುದು ಹೋಪನ ಕ್ರಮ ಉಂಡ ಅವಲ ಒಂಜಿ ಯಾನ್ ಅಂಚಾಂದಿನ ಪಾತೆರ್ಪ ಒಂದೆ ಪೋಯಡ ಒರಿನ ಏಲುಲ್ಲತ್ತ ಅಂದು ಏನ ಏಲು ಬಿಡದಿ ಅಲ್ಲ ಅಂದಪ್ಪ ಅಕಲ ಗುಸು ಗುಸು ಪಾತೆರ್ಬೇರಿ ಎಡ್ಡೆಂಡು ಸತ್ಯಭಾಮೇಟ ಕೃಷ್ಣ ಪಾತೆರಂದೆ ಪೋಯಿ ಅತ್ತ ಅಂಡ ಒಂಜಿ ಯಾನಡ ಪಾತೆರಂದೆ ಹೋಪನ ಏನ ನಿನ್ನಡ ಪನಂದೆ ಹೋಪೇನ ಹೋವರ ಆ 7 ಜನ ಫಂಡ ಜಿಲ್ಲ ಸರಿ ನಿನ್ನಡ ಒರ್ತಿಡ ಕನ್ಪರೆ ಪನ್ಪೆನೆ ಬೊಕ್ಕ ರಡ್ಡೆಂದ ಎಡ ಫಂಡ ಜಯ ಮಲ್ಲ ಮೂಜೆಂದ ಎಡ ಫನೋಡ ಈ ಪಂಡಿತರ ನಾಳೆ ಯಾನ್ ಬಿಡ್ಪುನ ಈ ಬಿಡ್ಪನ ಅದು ಗೊತ್ತಾಂಡು ಅಂಡ ಬಕೊಂಜಿ ದಾಯ ಗುಂತೆ ಯಾನು ದಾಯಿ ಯಾರು ಬಾರಿ ಬಿರ್ಸಡೆ ಬಿದಾಡ್ ನಾಯಿ ಕೈಟ್ ಚಕ್ಕನ ಬತ್ತೊಂದು ಗರಡನ್ನು ಏರ್ದು ಒಂಜಿ ಅರೆ ಗಲ್ಗೆ ಈ ಬರ್ಪನ ಕಡೆಸುಂಡ ಯಾನು ತಡಮೆ ದಾಂಟು ದಾತು ಇರ್ಬೋದಾತು ದ್ವಾರಕ್ಕೆದ ತಡಮೆ ದಾಂಟು ದಾತು ಅಂದಪ್ಪ ಬತ್ರಿಯ ಭಾರಬತ್ತ ಕಾರ್ಗಡ್ಡ ಬುರಿಯ ಕಾರ್ಗಡ್ಡ ಬುರ್ನಗೆ ಇಂಕ ಸಂಶಯ ನಾನೇ ಬುಡದಿಗೆ ಎಂಚ ಆಶೀರ್ವಾದ ಮಲ್ಪನು ಇಂಚ ಜೋಕ್ಲಾ ಒಂದು ಬಂಡ ಜೋಕ ಮಲ್ತು ಕೊರ್ಪುಣಿ ಮೇನತ ಅತ್ತೆ ಅಂಚಾದ ಬಂಡ ಪ್ರಯೋಜನಜ್ಜಿ ಐಸ್ ಹೆಚ್ಚಾವಡ ಬಂಡ ಎಂಕ್ಲ ಐಸ್ ಹೆಚ್ಚಾಣದ ಬಂಡ್ಲ ಕಾಪು ಅಂದಪ್ಪ ಅಪಗಂಡ ಎಂಚ ಬನೋಡು ಇಂಚ ಆಶೀರ್ವಾದ ಮಲ್ಪೆರ ಬಲ್ಲಿಗೆ ಹೊರ ಬುಡದ ನಿಂಚ ತರ್ಕದ ಭತ್ತದು ಅಡಗೆ ತೆಲ್ಕೊಡಿಗೆ ಅತ್ತೆ ಆ ತೆಲ್ಕೆಡೆ ಅನ ಸೋತಿನಿ ನೀರಡಪ್ಪ ಅನ್ನದ ಭೈರಾಪಜಿ ಬತ್ತದ ಲೋಕದ ಇಂದ್ರೆ ಅವ್ವೇ ಹಾ ದೂರಡುಂತು ತುಯ್ಯಾನು ಅಲೆ ಬೋಡ ಇಂಚಿನ ಮಾತ ಬುಡಿದೆಲ್ಲ ಕಟ್ಟೊಂಡ ಸಂಸಾರ ಗಟ್ಟಿ ಒರಿಯುವ ಅಂಚತ್ತು ಬೊಕ ತುಯ್ನಿ ಮಾತ್ರ ತುಯಿನಿ ಮಾತ್ರ ಬಕ್ಕ ಮತ್ತಲ್ಲ ಲೆಕ್ಕ ಕೇಂದಿದಿ ಸ್ವಾಮಿ ಯಾನೆ. ನಿಖಲ್ನ ಬಾಯಿಡು ಹೊಂಜೋಕಲ್ನ ಬಾಯಿಡು ಸತ್ಯ ಬರಿ ಪುಣದು ಏದ ನಂಬೆರೆ ಈ ಸಾಧ್ಯ ಸತ್ಯವನ್ ಬರ್ ಇಜ್ಜ ನಾನು ಇತ್ ನಡಕಾತೀನಿ ಅಂದ ಯಾನ್ ಪನ್ಪೆಂದೆ ಕಾತುಗುಲ್ದ ಅಂದು. ಅಂಡಾಯ ಪಂಡಿನ ಪುರ ಕೇಂದ ಅಂಚ ಈ ಬೇತಾಕ್ಲ ಪಾತನ ಕೆಪಿ ಕೊರ್ಪುನ ಬುದ್ಧಿ ಎಡ್ಡೆ ಕೆಪಿ ಕೊರ್ತಿ ಜಿಂದು ಕೆಪಿ ನೀರಡೆ ಉಂಟು ದೂರ ಕೊರ್ಪಿ ತುಯಿನಿ ಅನ್ನು. ಅಂದಪ್ಪ ಆವಡು ಈ ಕೊರ್ನ ಮಲ್ಲ ದಾಯೆ ದಾಯೆ. ಸತ್ಯ ಬಾಮೆ ಅತ್ತ ಅತ್ತೆ. ಎನ್ನ ಮೋಕೆದ ಇರ್ನ ಬುಡಿದಿ. ಹಾ ಬಾಮೆ ಅಂದು. ರಮಣಿ ಅರಗಿಣಿ ಹಾ ಗಿಣಿದ ಲೆಕ್ಕ ಪಾತ್ರ ಇಂದಿತ್ತೆ ಎನ್ನಲ್ಪ ಮಾತ್ರನ ಇನ್ನಲ್ಪ ಮಾತ್ರ ಕೊರಿದಿನ ಏಳು- ಹಾ, ಅಡಪನ ಏಲಕ್ಕೆ ಬೆತೆ ಬೆತ್ತ ಉಂಟು ಹಾ, ಮಸ್ತ್ ಮಸ್ತ್ ಸಂಗ್ರಹ ಉಂಟು ಒಂದೇ ಮಾತನಾಡ ಕೋರ್ನಿ ಒಂಜೊಂಜನ ಪಾತ್ರದಿಂದ ಏಲೇನು ಒಟ್ಟಿಗೆ ಸಾಂಗ್ ಕೊಡ್ತಾರೆ ಅತ್ತೆ. ಎಣ್ಣೆಮೇನ ಕೂಡ ಸಾವನು ಅಂದಪ್ಪ ಆಮೇ ದೇವಲೋಕದ ಇಂದ್ರಾಗ ದೋಷ ಆತಲು ಹಾ, ಹಾ. ಆಗ ಭೂಮಿದ ಮಗೆ ಭೂಮಿನ ಮಗೆ ಆಯ್ನಂಚಿನ ಭೌಮಾಸುರಿ ಹೊಸ ತತ್ತ ಈಗ. ಮಣ್ಣದ ಮಗೆ ಹಾ. ಆಯೇ ತೊಂದರೆ ಕೊಡ್ತೆ ಓಹೋ. ಆಯ್ನ ಬುಡದಿನ ಬಯಕದೆ ಅಂದೆ ನನ್ನವರಿನ ಬುಡದಿನ ಬಯಕನ ಆಗ ರೌರವ ನರಕ ವಿದ್ಯೆ ಶಾಸ್ತ್ರ ಖಂಡಿತಪ್ಪ. ಐಟ್ ಬರೆದು ಮಾಡ್ತಿದ್ದಾರ ಅಂದಪ್ಪ. ಅಂಚಾದ ಆ ಪ್ರಾಜ್ಯೋತಿಸನ್ನು ಸೇರ್ದು ದುಷ್ಟ ರಕ್ಕಸನ್ನು ಕೆರ್ದು ದೇವತೆಗಳಿಗೆ ಸುಖ ಮಲ್ತದು ಅಕ್ಕಲ ಕಲೆವನ್ನ ವಸ್ತುವಿನ ಕೊರ್ದು ಅಪ್ಪೆ ಅದಿತೇವಿನ ಕರ್ಣಾರಿಗೆ ಒಪ್ಪಿಸಾದು ಬರಡೊಂದು ಬಿದಾಡ್ದೆ ಇತ್ತ ರಕ್ಕಸನ ಕಿರ್ದಿರು ಪಿದಡ್ನಿ ಸ್ವರ್ಗೋಗು ಸ್ವರ್ಗಗೆ ಹಾ, ಮಿತ್ತು. ಸಂತೋಷ ಹರುಷವಾಯಿತು ಕಾಂತ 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 ಹರುಷವಾಯಿತು ಕಾಂತ ಕಾಂತ ಆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್